ಮೇರ್ನ ಕಾಸ್ಟ್ಯೂಮ್ ತೂನಾಗ ನಂಗೆ ಗೊತ್ತಾಪುಂಡು, ಆ ತಾರೆ ದೆಪ್ಪುನಾರು, ಬಜ್ಜೆ ದೆಪ್ಪುನಾರು ಬಂದು. ಅಣ್ಣ, ಮೇರ್ನ ಬಾರಿ ಮಲ್ಲ ಕನ್ನದಾದುಂಡು ಬಂದು ಕೇಂಡ. ನಮ್ಮ ಊರಿಗೂ ಐತ ಒಟ್ಟಿಗೆ ನಮ್ಮ ದೇಶಗೂ ಬಾಡಿ ಬಿಲ್ಡಿಂಗ್ ಕ್ಷೇತ್ರದ ಬಾರಿ ಮಲ್ಲ ಪುದರ್ನು ಕೀರ್ತಿನ ಕನವಡು ಬಂದು ಚಿತ್ತ ನೆಟ್ಟಡು ಬಾರಿಯಾತ್ ಬಂಗ ಬರೊಂದುಲ್ಲೇರು ನೆಕ್ಕಿಲಾಡಿದ ನವೀನ. ಬಹುಶಃ ಈ ಫೀಲ್ಡ್ ಇತ್ತಿನಕುಲು ಈ ಬಾಡಿ ಬಿಲ್ಡಿಂಗ್ ಬರ್ಪಿನ ಬಾರಿ ಕಮ್ಮಿ. ಒಂದು ಕಮ್ಮಿ. ಎಂಚ ಇಂಟ್ರೆಸ್ಟ್ ಪುಟ್ಟು ನಾನು ಒಂದು ಇರೆಗ್? ಎಂಕ್ ಎಲ್ಲಿರ್ದೆ ಒಂಜಿ ಬಾಡಿ ಬಿಲ್ಡಿಂಗ್ ಪಂಡ ಒಂಜಿ ಈ ಸ್ಟೇಜ್ ಬರೋಡು, ಎಂಕ್ ಒರಿ ಲೆಕ್ಕ ಬಾಡಿ ಬಿಲ್ಡಿಂಗ್ ಒರಿ ಲೆಕ್ಕ ಜೀವ ಮನ್ಪೊಡು. ಎಂಕ್ ಈ ಬೇಲೆ ಎತ್ತುಂಡಲ್ಲ, ಒಂಜಿ ಅವನ್ ತೋರಿ ತೂನಾಗ ನಾಕ್ ಒಂಜಿ ಆಸೆ ಆಪುಂಡು. ಆನಂಚನೆ ಬಾಡಿ ಎಂಕ್ ಬರೋಡು, ಆನಂಚನ ಟಾರ್ಗೆಟ್ ರೀಚ್ ಆವೋಡು. ಯಾರಂಚ ಸಾಲೆ ಎಲ್ಲೇ ಎಲ್ಲೇ ಜಿಮ್ ಪೇರ ಆಪು ಜೊತೆ ಒಂಜಿ ಬೋಡಿಗೆ ಆಪುನ ಹೈಟ್ ಬಂದು ಆಪುಂಡು. ಅಂಚೆ ಇಂಚೆ ಬೋಡಿ ಪಾಪೇರು. ನಾನು ಕಾಲೇಜ್ ಇಪ್ಪುನ ಶುರು ಮಂತೆ ಜಿಮ್ ಪೇರೆ. ಕಾಲೇಜ್ ಜಿಮ್ ನಮ್ನಾಗ ಕಾಲೇಜ್ ಬುಡಿಯೇ ಈ ಬೇಲೆ ಬತ್ತೆ. ಈ ಬೇಲೆ ಬಂದಾಗ ಜಿಮ್ಗೆ ಬಂಗ ಹೋಯ್ತೀನಿ ಅಲ್ಲ, ಜಿಮ್ ಕಂಡು ಡ್ರಾಪ್ ಮಂತಜಿ, ಕಂಟಿನ್ಯೂ ಪೋಯಿಂತೆ ಜಿಮ್ಗೆ. ಅದು ಸಾಧಾರಣ 2 ವರ್ಷ ಜಿಮ್ ಶುರು ಮಂತಿದ್ದಾನೆ. ಬೇರೆ ಶುರು ಅಂತಿಲ್ಲ, ಅದು 2 15 ವರ್ಷಡು ತರಂಗ್ ಬರ್ತೆ ಶುರು ಮಂತಿದೆ. ಸೌತ್ ಇಂಡಿಯಾಗೆ ಅಟೆಂಡ್ ಮಂತೆ ಬ್ಯಾಂಗ್ಳೂರು, ಅಟೆಂಡ್ ಸೆಕೆಂಡ್ ಪ್ರೈಸ್ ಬತ್ತುಂಡು. ಅದಕ್ಕೆ ಮಿಸ್ಟರ್ ಕರ್ನಾಟಕ ಬತ್ತುಂಡು, ಐಟ್ಲ ಸೆಕೆಂಡ್ ಪ್ರೈಸ್. ಮನೆ ತೊಕ್ಕೊಟ್ರು ಮಿಸ್ಟರ್ ದಕ್ಷಿಣ ಕನ್ನಡ ಅಂಡ್ ಐಟ್ಲ ಸೆಕೆಂಡ್ ಪ್ರೈಸ್ ಬತ್ತುಂಡು. ಈ ಸತಿ ಮೂಜಿ ಅಟೆಂಡ್ ಮಂತೆ, ಮೂಜೆಟ್ಲ ಪ್ರೈಸ್ ಬೈದಿನಿ. ಅದೇ ಕಂಟಿನ್ಯೂ ಮನ್ಪೊಡು, ಕಂಟಿನ್ಯೂ ಮನ್ಪೊಡ್ತಿನ ಕಾಸು ಬಂಗ ಆಪುಂಡು. ನವೀನ, ದಿನಚರಿ ಎಂಚ ಉಪ್ಪುಂಡು? ಕಾಂಡೆ ಲಕ್ಕದು? 4 ಗಂಟೆ ಲಕ್ಕದು, ಫ್ರೆಶ್ ಅಪ್, ಜಿಮ್ ಪೋಪೆ. ಜಿಮ್ ಬಂದಾಗ ಎನ್ಮ ಏಳರ ಎನ್ಮ ಗಂಟೆ ಆಪುಂಡು. ಬರ್ಪು, ಚಾ ಪರ್ಪುನು, ಮನೆ ಮಲ್ಲ ಹೋತು, ಬೆಳಗ್ಗೆ ಹೋಪುನು. ಒನಸ್ಸು ನಾ ಚಾ ತಿಂಡಿ ಅವು ನಾರ್ಮಲ್ ದೋಸೆ ಅವು ಒಂದು. ಮಧ್ಯಾಹ್ನ ಆತೆ ತೌತದ ಕೈಪು ಅವು ಅಂದ್ರೆ ಅವು. ಪಿರ ಬಯ್ಯ ಬತ್ತದು, ಮೂಲು ಬತ್ತದ ಜಿಮ್ಮದ ಡಯಟ್, ಸ್ವೀಟ್ ಪೊಟೇಟೋನು, ಎಗ್ಗ, ಕೋರಿ ಅವು ತಿನ್ಪುನು, ಪನ್ಪುನು. ಪಿರ ಜಿಮ್ ಪೋಪುನು. ಪಿರ ಬತ್ತದ ಜಿಮ್ಮದ ಡಯಟ್. ಅದು ಜಪ್ಪುನಾಗ ಪೂರ ಅದನಾಗ 10 10 ಗಂಟೆ ಆಪುಂಡು.